ಓಲೊಂಜಿ ಬಿಸಿ ಇಪ್ಪು ಆತನ ಕಾಲ್ ಬರ್ಪುಂಡು. ನಮ್ಮೊಂಜಿ ಬೇತೆ ಅರ್ಜೆಂಟ್ ತಗಲಿ ಮೀನು ಮಲ್ಪುಣದ ಅನ್ನೋ ಒಂದು ಕಾಲ್ ತೆತ್ತಂಡ, ಸರ್ ನಿಮ್ಗೊಂದು credit card offer ಉಂಟು ಬೇಕಾ? ಬೆಚ್ಚದುಪ್ಪುಂಡು ನೆರ್ಕಂದು ಮೂಂಕು ಮುಟ್ಟ ಬತ್ತುಪ್ಪುಂಡು ಅಣ್ಣ ನೆರಿಯ ರ್ಯಾಪಿಜ್ ದಾಗೊತ್ತಂడి. ಆಮೇಲೆ ಪಾತೆರಂದಪ್ಪುಂಡು ಒಂಜಿ ಪೊಣ್ಣು. ಹಾಯ್ ಹಲೋ ನಮಸ್ತೆ, welcome back to Sandesh hands of YouTube channel. ಏರ್ ಮತ್ತು ಎಂಕ್ಲ ಚಾನಲ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ, ದಯದೀದು ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಅಂಚನೆ ಬೆಲ್ ಬಟನ್ ಒತ್ತು నేను ಮರಪೈ. ಬಾಕಿದ ಮಾತ ಸಿಟಿ ಹಿಡ್ದು ಕುಡ್ಲ ಮಸ್ತ್ ಸ್ಪೆಷಲ್ ದಾಯಬಂಡ ಕುಡ್ಲಡು ಉಂಡತೆ. ಬಸ್ ಉಂತವಲ್ಲ ಬ್ಯಾಂಕ್ಡಿ, ಮೀನು ಮಾರಲ್ಲ ಬ್ಯಾಂಕ್ಡಿ. ಓ ಬ್ಯಾಂಕ್ ಗೊತ್ತಾಯ್ತಾ? ಸ್ಟೇಟ್ ಬ್ಯಾಂಕ್ಡಿ. ಈ ಈ ತರಕಾರಿ ಮಾರನಾಕ್ಲು ತೂಲೆ, ಅಕ್ಲೆ ಒಂಜಿ ಒಳ್ಳೆ ಲಾಸ್ ಆಂಡ ಕಂತದ ತರಕಾರಿ ರೋಡ್ ದೊರತು ಪೋಪೇರಿ. ಪೇರ್ ಲಂಚನೆ ಲಾಸ್ ಆಂಡ ಅದು ಪಕೆಟ್ ಪಕೆಟ್ ತಕ್ಕದು ಪೋಪೇರಿ. ಅಣ್ಣ, ಈ ಬ್ಯಾಂಕ್ ದಕ್ಲೆ ಒಂಜಿ ಏಪ ಮಂಡೇ ಓಪನ್ ಇಂದು ಮಾತಂದು ಗೊತ್ತಾಗ ಅಕಲ್ಲ ಮುಕಲ್ಲ ಕಣಿಗಂತದ್ದು ಕಾಸು ದೊರತು ಪೋತೇನ ಬಾರಿ ಎಡ್ಡೆ ಆಯ್ತಾನ. ಅದೇ ಅಕ್ಲೆ ಒಂಜಿ ಏಪ ಅರ್ಥ ಆಂಡ ಈ ಬ್ಯಾಂಕ್ ದಕಲ ಒಂಜಿ ಬೇಜಾರಾಪಿನ ಬಂಡ. ನಮ್ಮ ಅಕ್ಕಳ ಆತ ಧೈರ್ಯದ ಇದು ಆತ ಕಾಸನ ಬ್ಯಾಂಕ್ ಹಿಡ್ದು ಇದುಪ್ಪು. ಆಂಡ ಅಕ್ಕಲು ಒಂಜಿ ಪೆನ್ ಸಮೇತ ಬಲ್ಲಡು ಕಟ್ಟದು ಇದುಪ್ಪು. ನಮ್ಮ ಮಿತ್ತ ಆತ್ಲ ಧೈರ್ಯ ತೋಜಡಾಗ್ಲಿ. ಕೊಡೊಂಜಿ ವಿಷಯ ಉಂಡ, ನಮ್ಮ ಒಂಜಿ ನಾಲೈದು ಲಕ್ಷ ಲೋನ್ ತೊಂಡ ಏತು ಡಾಕ್ಯುಮೆಂಟ್ಗೆ ಸೈನ್ ಪಾಡ್ದು ಕೋರೋಡು. ಅವೇ ನಮ ಏತು ಲಕ್ಷ ತೀಂಡಲ್ಲ, ಅಕಲು ವಾ ಡಾಕ್ಯುಮೆಂಟ್ಗಳ ಸೈನ್ ಅಂತ ನಂಗೆ ಕೋರ್ಪುಜೇರು. ನಮಕ್ ಅಕಲ ಮಿತ್ತ ಇತ್ತಿನಾದ ಧೈರ್ಯ ಅಕಲಿಗೆ ನಮ್ಮ ಮಿತ್ತ ಇಜ್ಜೆ ತೋಜು. ಅಣ್ಣ, ನಮ್ಮ ಲಕ್ಷ ದೀಪಿ ನಡೆ ಉಂಟು ಆತಿಜ ವನ್ಕ ನಮ್ಮ ಅವಸ್ಥೆ ಉಂಡ. ನಮ್ಮ ಬ್ಯಾಂಕ್ಡ್ ಬ್ಯಾಲೆನ್ಸ್ ಉಪ್ಪುನೆ ಮೂಜಿ ಡಿಜಿಟ್ the and A T ಎಮ್ದ pin ಸಮೇತ 4 ಡಿಜಿಟ್ ಉಪ್ಪು. ಕುಡೊಂಜಿ ವಿಷಯದಲ್ಲಿ ನಮ್ಮ ಬ್ಯಾಂಕ್ಡ್ ಲೋನ್ ದೆತ್ತೊಂಡ ಅದಕ್ಕೆ ಬಡ್ಡಿ ಜಾಸ್ತಿ. ಅವೇ ನಮ್ಮ ಮಿನಿ ಕಾಸು ಅವಳು ತಿಂಡ ಅದಕ್ಕೆ ಬಡ್ಡಿ ಕಮ್ಮಿ. ಬೊಕ ನಮಕಲ ಬಡ್ಡಿ ಜಾಸ್ತಿ ಕೊರ್ನ ಬೊಕ ಬ್ಯಾಂಕ್ ರನ್ ಆಪಿನಂಚ ಅಕಲ ಎಂಪ್ಲಾಯೀಸಿಗೆ ಸ್ಯಾಲ್ರಿ ಕೊರಚ. ವರ ಒಂಜಿ ಬ್ಯಾಂಕ್ದಾರ ತಿಕ್ಕೇರು ಯಮಂಡೆ ಎನ್ನೊಂಜಿ joint account open ಮಲ್ಪರೆ ಇತ್ತು. ಆರು ಕೇಂಡಿಡು ಅಂದ ಏರ್ನೊಟ್ಟಿಗೆ ಮಂಡೆ ಏರ್ನೊಟ್ಟಿಗೆ ಅವು ಎಡ್ಡೆ ಕಾಸಿತ್ತು ನಕ್ಲೊಟ್ಟಿಗೆ ಮನ್ಪ್ಲೆ. ಅಂಚನೆ ಒಂಜಿ ಆಪ್ಷನ್ ಇದ್ದುದಲ್ಲ ಅದ ಎಡ್ಡೆ ಕಾಸಿತ್ತು ನಕ್ಲೊಟ್ಟಿಗೆ ಒಂಜಿ ಜಾಯಿಂಟ್ ಅಕೌಂಟ್ ಮಲ್ತದಲ್ಲ. ಈ ಕೋಪ ಕಮ್ಮಿ ಅನ್ಪರೆ ಬೇತೆ ಬೇತೆ ಟೆಕ್ನಿಕ್ಸ್ ಮಾ ತಪ್ಪುಣತಿ. ಐಕ್ ಹೆಚ್ಚ ಬಂಗವರುಣುಂದ ಲಜ್ಜಿ ನಿಕ್ಲು ಒವ್ವಂಡಲ ಬ್ಯಾಂಕ್ದ ಕಸ್ಟಮರ್ ಕೇರ್ ಕಾಲ್ ಮಲ್ತನ ನಾನು. ವರ ಎನ್ನ ಅಕೌಂಟ್ಗೆ ಒಯ್ಕ ಒಂಜಿ ಚಾರ್ಜಸ್ ಕಟ್ಟಾದಿತ್ತು ರಡ್ ರಡ್ ಸರಿ. ಅಂಚೆ ಏನು ಕಸ್ಟಮರ್ ಕೇರ್ ಕಾಲ್ ಬಂತೆ. ಕಾಲ್ ಬಂತಿ ಕೂಡಲೇ ಶುರುವಾಂಡ್, "To know in English press 1, Hindi May जानकारी के लिए 2 दबाए, ಕನ್ನಡದಲ್ಲಿ ತಿಳಿಯುವುದಕ್ಕಾಗಿ 3ನ್ನು ಒತ್ತಿ." ಒತ್ತಿ ಆಯ್ತಾ, ನೆಕ್ಸ್ಟ್ ಕೂಡ ಕೆಲವು ಆಪ್ಷನ್ ಒತ್ತಿ, ಕುಡೊಂಜಿ ನಂಬರ್ ಒತ್ತಿ. ಆಯ್ತಾ, ನೆಕ್ಸ್ಟ್ ಕುಡಲೊಂಜಿ ಕೆಲವು ಆಪ್ಷನ್ ಒತ್ತಿ, ಕುಡೊಂಜಿ ನಂಬರ್ ಒತ್ತಿ. ಲಾಸ್ಟ್ಗೆ ಅಕ್ಲಿಗೆ ಕನೆಕ್ಟ್ ಮನ್ಪೆರೆ ಕುಡೊಂಜಿ ನಂಬರ್ ಒತ್ತಿ. ಆತ ಒತ್ತುದನಗ ಒಂಜಿ ಮ್ಯೂಸಿಕ್ ಬರ್ಪುಂಡು. ಆ ಮ್ಯೂಸಿಕ್ ಕೇಂದು ಆರು ರಿಸೀವ್ ಮಲ್ತದ್ದು, ನಿಕ್ಲ ಪ್ರಾಬ್ಲಮ್ ದಾದಂದು ಕೇನ್ನಾಗ ನಮಗೆ ಆ್ಯಕ್ಚುಲಿ ಪ್ರಾಬ್ಲಮೇ ಮರೆತು ಹೋದು. ಕೋಪ ಐಗ ತುಂಬೆ ಕಮ್ಮಿ ಆದಪ್ಪು ನಾ ಮ್ಯೂಸಿಕ್ ಏನಾಗ. ಐಕ ಬನ್ನಿ ಕೋಪ ಕಮ್ಮಿ ಮಲ್ಪೊಡುಂದಾಂಡ ನಿಕ್ಲೈಕ್ ಬಂಗಾರ ಉಂದಿಜ್ಜಿ ಕಸ್ಟಮರ್ ಕೇರ್ ಕಾಲ್ ಮಲ್ತಂದ ಅಕಲ ಪಾತನ್ನ ಅಂತ ಪಡ್ತು ನಿಕ್ಲ ಕೋಪಲ ಕಮ್ಮಿ ಆದಪ್ಪುಂಡು, ನಿಕ್ಲ ವಿಷಯ ಎಲ್ಲ ಮರತೆ ಹೋದಪ್ಪುಂಡು. ಕೆಲವು ಕೊಟ್ಟು ಬ್ಯಾಂಕ್ದ ಎಂಪ್ಲಾಯೀಸ್ ಏತ್ ಬ್ಯುಸಿ ಪೇರ್ ಬಂಡ. ಕೆಲವು ಕೊಟ್ಟು ಮಾತ ಕೊಡು ಇಲ್ಲ ಅತ್ತು ಎಂಚಿನ ಬೇಲೆ ಕೇಂಡಲ ಅಕಲು ಕುಡಂಜಿ ಕಡೆ ಕಾಯ್ತು ಇಪ್ಪೋಯರು. ಒನಸನ್ನ ಕೇಂಡ ಒತ್ತಿಜಿ 4 ನಂಬರ್ದ ಕೌಂಟರ್ ಕೇಳಲಿ ಅನ್ಪೆ. ಬೊಕ ಮಧ್ಯಾಹ್ನ ಮಾತ ಪೋಂಡ ಒಂಜೇ ಉತ್ತರ, "Come after lunch time." ಒಂಜಿ ದಿನ ಒರಿ ಪೋಯಿ ಅದನ್ನು ಮುಗುಳು ಬಂಡೇರು, "Come after lunch time." ಇತ್ತೆ ಒಣಸದ ಪೊಡ್ತು ಲಂಚ್ ಟೈಮ್ ಹಿಡ್ದು ಬೊಕ್ಕ ಬಲೆ. ಆಗ ಬೆಚ್ಚಾಂಡ್ ದಾಯ ಗೊತ್ತುಂಡಿ, ಆಯ ಪೋತೀನಿ ಫುಡ್ ಡೆಲಿವರಿ ಕೊರ್ರೆ. ಬೊಕ ಬೆಚ್ಚ ಒಂದೆ ಕುಲ್ಲುವ. ಹೊರ ಒಂಜಿ ಬ್ಯಾಂಕ್ದಾಯಿ ಹೋಟೆಲ್ಗೆ ಪೋಯಿ. Hotel ಪೋದು ದಾದ ಉಂಡು ಕೇಂಡಿ ಆಲ ವೇಟರ್ಲ ಇಡ್ಲಿ ಬಡೆ ಗೋಲಿ ಬಜೆ ಅಂಬಡೆ ಬಟಾಟೆ ಅಂಬಡೆ ಇಂಚ ಮಸ್ತ್ ಮಲ್ಲ ಪಟ್ಟಿ ಬಂಡಿ. ಲಾಸ್ಟಿಗೆ ಈ ಬ್ಯಾಂಕ್ದ ಆರ್ಡರ್ ಮಂತೆ ಎಂಕ್ ಒಂಜಿ ಪ್ಲೇಟ್ ಇಡ್ಲಿ ಸಾಂಬಾರು ಕೊರ್ಲೆ. ಐಕೈ ವೇಟರ್ ಇಡ್ಲಿ ಸಾಂಬಾರು ಇಜ್ಜಿಂದು ಸೈಯಡ್ ಗೋಳಿ ಬಜೆ ಕೊರ್ಲೆ, ಗೋಳಿ ಬಜೆಲ ಇಜ್ಜಿ ಬಂಡಿ. ಅತ್ತು ಮಾರೆ ಆತು ಮಲ್ಲ ಲಿಸ್ಟ್ ಮಾತ ಬಣ್ಣ ಮಾರೆ ಇತ್ತ ಕೇಂಡ ಇಜ್ಜಿ ಪನ್ಪತ್ತ ಐಕ್ ಆಯ್ ಸಪ್ಲೈ ಪನ್ಪುಂಡು ಅಂದ್ ಮಾರ್ರೆ ನಿಕಲ ಎ ಟಿ ಎಮ್ಗೆ ಪೋದು ಎಂಕಲ್ ಇತ್ತಿನ ಮಾತ ಪಿನ್ ಅವು ಇನ್ನು ಮಾತ ಒತ್ತುದು ಲಾಸ್ಟ್ಗೆ ನಿಕಲ A T M ಕಾಸು ಇಜ್ಜಿ ಪನ್ಪುಜ ಅಂಚೆನೆ ಮೂಲುಲ ಬಂಡಿ. ఒక ಈ ಮಾತೆರ್ದು ಮಲ್ಲ ಒಂಜಿ ಕಿರಿಕಿರಿ ಹೋಗೋತುಂಡಿ ಈ ಕ್ರೆಡಿಟ್ ಕಾರ್ಡ್ದ. ನಮ್ಮ ಒಂಜಿ ಅರ್ಜೆಂಟ್ ಬೇಲೆ ಪೋಂದು ಪೋ ಓಲ ಒಂಜಿ ಬಿಸಿ ಇಪ್ಪು ಆತ ಕಾಲ್ ಬರ್ಪುಂಡು ನಮ್ಮೊಂಜಿ ಬೇತೆರ ಅರ್ಜೆಂಟ್ ತಗಲಿ ಮೀನು ಮಲ್ಪುಣದ ಅನ್ನೋ ಒಂದು ಕಾಲ್ ದೆತ್ತುಂಡ ಸರ್ ನಿಮ್ಗೊಂದು credit card offer ಉಂಟು ಬೇಕಾ ಬೆಚ್ಚಾದಪ್ಪುಂಡು ನೆರ್ಕಂದ ಮೂಂಕು ಮುಟ್ಟ ಬತ್ತುಪ್ಪುಂಡು ಅಣ್ಣ ನೆರಿಯ ರ್ಯಾಪುಜಿ ದಾಯಗೊತ್ತುಂಡು ಆಮೇಲೆ ಪಾತೆರಂದಪ್ಪುಂಡು ಒಂಜಿ ಪೊಣ್ಣು ನಮಗೆ ಏತು ಕೋಪ ಆತುಂಡಲ ನೆರ್ಪುಲ ಕೆಚ್ಚಿ ದಯಪಂಡ ಆಣುಲ ಮನಸ್ಸು ಆತು ವಿಶಾಲ ವಿಶಾಲ ಕರ್ಮ ಆಯನ ಲೈಫುಡು ನಿಜವಾದ ತುಯರ ಪೋಂಡ ಆತ ಮೋಕೆಡ್ ಪಾತೆರ್ದಿನ ಪೊಣ್ಣು ಆಲು ಒಡ್ತಿ ಹೊರವರ ನಮಕ್ ಅವು ನಂಬರ್ ತೂನಗನ ಗೊತ್ತಾಪುಂಡು ಅವು +911 ಅಂಚ ಮಾತ ಬತ್ತುಂಡ ಅವು ಇಂಚಿನ ಕಾಲ್ ಅಂದ್ ಲೆಕ್ಕ ಐಕ್ ದಾದ ಅನ್ಪೇರು ಕೆಲವರು ಐನ್ ಬ್ಲ್ಯಾಕ್ ಲಿಸ್ಟ್ ಪಾಡ್ದು ಇಪ್ಪೇರು ಅಕಲ ಐಡ್ದಲ ಹುಷಾರ್ ಇಪ್ಪೇರು ಬೇತೆ ನಾರ್ಮಲ್ ನಂಬರ್ದು ಕಾಲ್ ಅನ್ಪೇರು ನಮ್ಮ ಏರ ನಮ್ಮ ಕುಟುಂಬದಾಗಲು ಮಲ್ತಿನ ದಾನ್ನ ಪಂಡದು ಎತ್ತುಂಡ ಆಮೇಡ್ದು ಸರ್ ನಿಮಗೊಂದು personal loan offer ಉಂಟು ಇಂಟ್ರೆಸ್ಟ್ ಉಂಟಾ ನಿಂಗೆ ಬೆಚ್ಚ ನಾ ಬಂಡೆ ಲೋನಿಗೆ ಇಂಟ್ರೆಸ್ಟ್ ಇಲ್ಲದಿದ್ದರೆ ನನಗೆ ಉಂಟು. ಲೋನ್ ಇಂಟ್ರೆಸ್ಟ್ ಇಜ್ಜಿ ಬಂಡ ಬಟ್ ಲೋನ್ಗೆ ಬಡ್ಡಿ ಇಜ್ಜಿನ ಬಂಡದಾನೆ ಇಂಕ ಇಂಟ್ರೆಸ್ಟ್ ಉಂಟು. ಕುಸಾಲ್ಗೆ ಇಲ್ಲ ಸೀರಿಯಸ್ ಜತನ వచ్చి ಬ್ಯಾಂಕ್ಗಳು ಅಂಚನೆ ಕೆಲವು ಎಡ್ಡೆ ಸರ್ವಿಸ್ ಕೊರ್ಪಿನ ಎಂಪ್ಲಾಯೀಸ್ ಲುಪ್ಪೇರು ನಮ್ಮ ಮಾತೆರೆಲ್ಲ ಒಂಜೆ ಲೆಕ್ಕ ಮನ್ಪೆರೆ ಆಪುಜಿ. ಅಂಚನೆ ಕೆಲವು ಬ್ಯಾಂಕ್ಡ್ ಬತ್ತಿನಕ್ಲೆನ್ ಎಡ್ಡೆ ಕರೆಕ್ಟ್ ಆದ್ ಅಕ್ಲೆಗ್ ರೆಸ್ಪಾಂಡ್ ಮಲ್ಪಂದೆ ಉಪ್ಪುನಂಚಿನ ಬ್ಯಾಂಕ್ಲ ಉಪ್ಪುಂಡು. ಇತ್ತೆ ಏರಂಡಲ ಅವು ಏರ್ ಬ್ಯಾಂಕ್ದ ಕಸ್ಟಮರ್ ಆದುಪ್ಪು ಅಕ್ಲ ಅಕ್ಲ ಕಾಸಂದಿದ್ ಅಡೆ ಬತ್ತದನಗ ಅಕ್ಲೆ ಕರೆಕ್ಟ್ ಆದ್ ರೆಸ್ಪಾಂಡ್ ಮಂತಿಜಿಂದ ಅವುಕ್ಲೆ ಮಸ್ತ್ ಬೇಜಾರಾಪುಂಡು. ನಮ್ಮ ನಮ್ಮ ಕಾಸು ದೀದ್ ನಮ್ಮದೇ ಆತ್ ಇದು ಮನ್ಪೊಡು ಅನ್ಪಿನಂಚಿನ ಒಂಜಿ ಫೀಲ್ ಬರ್ಪುಂಡು. ಸೊ ಕಸ್ಟಮರ್ ಕೇರ್ಲ ಬ್ಯಾಂಕ್ದಕ್ಲೆಗ್ ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು. ಅಂಚನೆ ಬ್ಯಾಂಕ್ ಡೇರ ಮತ್ತು ಅಕೌಂಟ್ ಉಂಡು A T M ಉಂಡು ಅಕ್ಲೆ ಮಾತೆರೆಗ್ಲ ಒಂಜಿ ಸಜೆಷನ್ ದಾದ ಕೆಲವೊಂದು ಸರಿ ಸುಮಾರು ಫೇಕ್ ಕಾಲ್ಸ್ ಬರ್ಪುಂಡು. ನಿಕ್ಲ A T M the number ಪನ್ಲೆ ಐತ ಪಾಸ್ವರ್ಡ್ ಪನ್ಲೆ ಅಂಚೆ ಇಂಚ ಅಂದ್. ಸೊ ಅವು ಎಂಚಿನ ಕಾಲ್ ಬತ್ತನಲ್ಲ ಐನ್ ನಿಕ್ಲು ರೆಸ್ಪಾಂಡ್ ಮನ್ಪೋಚಿ ಐಕ್ A T M the pin ಆವಡ್ ನಿಕ್ಲ net banking the password ಆವಡ್ ಐನ್ ಒಯಿನ್ಲ ಕೊರಿಯರ್ ಪೋಚಿ ಓಡ ಮುಟ್ಟ ಪಂಡ ಇತ್ತೆ ಬಣ್ಣ ಅಕ್ಲು ಮಸ್ತ್ ಅಪ್ಡೇಟ್ ಆತೇರು. Any desk download ಮನ್ಪುಲೆ ಅನ್ಪಿನಿ ಐತ ನಂಬರ್ ಶೇರ್ ಮನ್ಪುಲೆ ಅನ್ಪಿನಿ ಅಂಚ ಸುಮಾರು ರೀತಿ ಟ್ರೈ ಮನ್ಪುವೆರೆ ಬರ್ಪೇರು. ಅಂಚಿನ ಕಾಲ್ಸ್ ಸುಮಾರು ಬರ್ಪುಂಡು ನಿಕ್ಲೆ ಕಾಸು ಬೈದು ನಂಚ ಬೈದು ನಿಂಚ ಬೈದು ಪನ್ಪೇರು. ಸೊ ಎಂಚಿನ ಇತ್ತುಂಡಲ ನಿಕ್ಲೆಗ್ ಅಂಚಿನ ಡೌಟ್ಸ್ ಇತ್ತುಂಡ ಸೀದಾ ನಿಕ್ಲ ಬ್ಯಾಂಕ್ಗೆ ಪೋದು ಕೇನ್ಲೆ ಬ್ಯಾಂಕ್ ದಕ್ಲ ಪನ್ಪೇರು ಪಾಸ್ವರ್ಡ್ ಮಾತ ಶೇರ್ ಮನ್ಪೊಚ್ಚಿಂದು. ಸೊ ಇದು ಮಾತ ನಿಕ್ಲ ಮಂಡೆ ಡುಪ್ಪಡ ಪಣ್ಣೊಂದು ಮಾತೆರೆಗ್ಲ ದೇವರ ಎಡ್ಡಾಲ್ ಪಡ ಪಣ್ಣೊಂದು ಈ ಎಪಿಸೋಡ್ ಮುಗಿತೊಂದುಲ್ಲ. ಮಾತೆರೆಗ್ಲ ಸೊಲ್ಮೆಲು ನಮಸ್ಕಾರ. ನಿಕ್ಲ ಮೋಕೆದ ಸಂದೇಶ್ ಬೊಳ್ಳೂರು. ಈ ವಿಡಿಯೋನು ಅಕೇರಿ ಮುಟ್ಟದ್ದು ಸಪೋರ್ಟ್ ಮಾಡ್ತೀನಿ ನಿಕ್ಲೆ ಮಾತೆರೆಗ್ಲ ಉಡಲ್ದಿಂಜಿನಂಚಿನ ಸೊಲ್ಮೆಲು. ಅಂಚನೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ದಯದೀದ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನಿಕ್ಲೆಗ್ ಇಷ್ಟ ಆಂಡ ನಿಕ್ಲೆ ಫ್ರೆಂಡ್ಸ್ ನಕ್ಲೆಗ್ಲ ಶೇರ್ ಮನ್ಪುಲೆ. ನನಲ ಇಂಚಿನ ಎಡ್ಡೆಡ್ಡೆ ಕಾನ್ಸೆಪ್ಟ್ ಕೊರ್ಪುನಂಚಿನ ಪ್ರಯತ್ನ ಮಲ್ಪುವ. ನಿಕ್ಲ ಸಪೋರ್ಟ್ ಇಂಚನೆ ಉಪ್ಪಡ ಪಂಡೊಂದು ಮಾತೆರೆಗ್ಲ ಸೊಲ್ಮೆಲು ನಮಸ್ಕಾರ. ನಿಕ್ಲ ಮೋಕೆದ ಸಂದೇಶ್ ಬೊಳ್ಳೂರು.